Hello friends, Annapurni ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ನಮ್ಮ ಅನ್ನಪೂರ್ಣಿ kitchen capsicum mushroom ಬಟಾಟೆ ಒಂದು ಮಸಾಲ ಮಲ್ಪುಗ. ಅವೇರ್ ದುಂಬು ಏರ್ ಮಾತಾ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದ ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು, ಅವೇನ ಪ್ರೆಸ್ ಮಲ್ಪರೆ ಮರಪೊಚ್ಚಿ. ಅವೇನ ಪ್ರೆಸ್ ಮಲ್ಪನ ಈ ಆಲ್ ಪಂದಿಪ್ಪುನು ಐಕ್ ಪ್ರೆಸ್ ಮಲ್ಪುಲೆ. ಇತ್ತೆ ಅನ್ನು ಗ್ಯಾಸ್ ಒಂಜಿ ಬಣಲೆ ದಿಯ ಐಕ್ ಒಂಜಿ 3 4 ಸ್ಪೂನು ಎಣ್ಣೆ ಪಾಡ್ಗ. ನಿಕ್ಲು ಓವು ಅಟಿಲ್ ಮಲ್ಪರೆ ಎಣ್ಣೆ ಯೂಸ್ ಮಲ್ಪರ ಅವೇನೆ ಪಾಡ್ಲೆ. ಯಾನ್ ಮುಲ್ಪ ತಾರದೆಣ್ಣೆ ಪಾಡೊಂದುಲ್ಲ. ಇತ್ತೆ ತುಲೆ ಮೂಲೆಯಾನ ಟೊಮೆಟೊ ಉದ್ದ ಕಟ್ ಮಲ್ತಿವಂದೆ, ಕ್ಯಾಪ್ಸಿಕಮ್ ಬಟಾಟೆ ಕಾಯಿ ಮುಂಚಿಲ್ಲ ಉದ್ದ ಕಟ್ ಮಲ್ತಿವಂದೆ, ಬೆಳ್ಳುಳ್ಳಿ ಶುಂಠಿ ಒಂದೆಲ್ಲ ಕಟ್ ಮಲ್ತಿವಂದೆ. ಅಂಚನೆ ಇಂಚಿಡು ಮಶ್ರೂಮ್ನು ದೆಕ್ಕದು ಉಪ್ಪು ನೀರು ಪಾಡ್ದು ಕಟ್ ಮಲ್ತಿವಂದೆ, ಬೊಕ್ಕ ನೀರುಳ್ಳಿಲ್ಲ ಉದ್ದ ಕಟ್ ಮಲ್ತಿವಂದೆ. ಮಶ್ರೂಮನು ಚೂರು ಅದ ಉಗುರು ಬೆಚ್ಚ ನೀರು ಚೂರು ಪಾಡ್ದು ಉಪ್ಪು ನೀರು ಪಾಡ್ದು ಬೊಕ್ಕ ಕಟ್ ಮಲ್ತಿವಂಡ ಆಂಡ್. ಇತ್ತೆ ಫಸ್ಟ್ ತುಲೆ ಎಣ್ಣೆ ಬೆಚ್ಚಾಂಡ್ ಐಕ್ಯನ ನೀರುಳ್ಳಿ ಉದ್ದ ಉದ್ದ ಕಟ್ ಮಲ್ತಿವಂದತ ಅವೇನು ಪಾಡ್ದು ಫ್ರೈ ಮಲ್ಪುಗ. ತುಲೆ ಇಂಚ ಅವೇನು ಒಂತೆ ಎಣ್ಣೆಡು ಬ್ರೌನ್ ಅವಡೊಂದಿಚ್ಚೆ ಫ್ರೈ ಮಲ್ಪುಗ. ಒಂದು ನಮ್ಮ ಈ ಕಜ್ಪು ಪೂರಿ ಚಪಾತಿ ಅಂಚನೆ ಗಂಜಿ ಒಣಸಗ ಪೂರ ಮಸ್ತ್ ಶೋಕ್ ಆಪುಂಡು. ತುಲೆ ಇತ್ತೆ ನಮ್ಮ ನೀರುಳ್ಳಿ ಫ್ರೈ ಆವೊಂದುಂಡು. ಇತ್ತೆ ಒಂತೆ ಫ್ರೈ ಆವೊಂದು ಬಂದಾಗ ನಮ್ಮ ಶುಂಠಿ ಬೆಳ್ಳುಳ್ಳಿನ ಕಟ್ ಮಲ್ತಿವಂದತ ಅವೇನ ಪಾಡ್ಗ. ಒಂದೇನ ಶುಂಠಿ ಬೆಳ್ಳುಳ್ಳಿ ಶುಂಠಿನ ಉದ್ದ ಕಟ್ ಮಲ್ತಿವಂದೆ, ಬೆಳ್ಳುಳ್ಳಿನ ಅಡ್ಡ ಕಟ್ ಮಲ್ತದ ದೀವಂದೆ. ತುಲೆ ಇಂಚ ಅವೆಲ್ಲ ಒಟ್ಟಿಗೆ ಫ್ರೈ ಮಲ್ಪುಗ. ಇತ್ತೆ ಒಂದು ಫ್ರೈ ಆನಗ ತುಲೆ ಒಂತೆ ಪೊರ್ತಿಂಚಿ ಫ್ರೈ ಆಯ್ಬೊಕ್ಕ ನೀ ಒಂದು ಕಾಯಿ ಮುಂಚಿ ನಿಕ್ಲೆ ಏತ್ ಖಾರ ಬೋಡು ಆತ ತೂದು ಪಾಡಂದೆ. ಏನೊಂಜಿ ಎನ್ಮ ಕಾಯಿ ಮುಂಚಿ ದೆತ್ತೊಂದೆ ನೆಟೆ. ತುಲೆ ಒಂದು ಆತ್ ಖಾರ ಇಜ್ಜಿ ಕಾಯಿ ಮುಂಚಿ ಅಂಚೆ ಎನ್ಮ ದೆತ್ತೊಂದೆ. ಉದ್ದ ಉದ್ದ ಕಟ್ ಮಲ್ತದು ಸಪೂರ ಕಟ್ ಮಲ್ತದ ಒಂದೆ ಅವೆಲ್ಲ ಪಾಡ್ಯ. ಅವು ಆಯ್ಬೊಕ್ಕ ಉದ್ದ ಕಟ್ ಮಲ್ತಿವಂದೆನ ರೆಡ್ ಟೊಮೆಟೊ ಮಲ್ಲ ಮಲ್ಲ ರೆಡ್ ಟೊಮೆಟೊ ಅವೆಲ್ಲ ಉದ್ದ ಕಟ್ ಮಲ್ತಿವಂದೆ ಅವೆಲ್ಲ ಪಾಡ್ದು ಎಣ್ಣೆಡಿಂಚ ಫ್ರೈ ಮಲ್ಪೊಡು. ನಿಕ್ಲು ಪ್ರತಿ ಒಂಜಿ ಇಂಗ್ರೀಡಿಯೆಂಟ್ಸ್ ತರಕಾರಿ ಪಾಡ್ನಾಗ ಒಂಜಿ 2 ನಿಮಿಷ ಫ್ರೈ ಮಲ್ತದು ಬೊಕ್ಕ ನೆಕ್ಸ್ಟ್ ಐಟಮ್ ಪಾಡ್ಲೆ. ತುಲೆ ಇಂಚ ಇತ್ತೆ ನಮ್ಮ ನೆಕ್ ಮಂಜಲ್ದ ಪುಡಿ ಒಂಜಿ ಚೂರು ಮಂಜಲ್ದ ಪುಡಿ ಪಾಡ್ದು ಚೂರು ಮಿಕ್ಸ್ ಮಲ್ಪುಗ. ತುಲೆ ಚೂರು 1/4 ಸ್ಪೂನ್ ದಾತ 1/4 ಟೀ ಸ್ಪೂನ್ ದಾತ ಮಂಜಲ್ದ ಪುಡಿ ಪಾಡ್ದು ನಮ್ಮ ಇಂಚ ಫ್ರೈ ಮಲ್ಪುಗ. ತುಲೆ ಕಲರ್ ಬಾರಿ ಶೋಕು ತೋಜೊಂದುಂಡು ಮಂಜಲ್ದ ಪುಡಿ ಪಾಡ್ನಾಗ. ಇತ್ತೆ ನಮನಿಕ್ ಉಪ್ಪು ಪಾಡ್ಗ. ಏತ ನಿಕ್ಲೆಗ ಉಪ್ಪು ಬೋಡ ಟೇಸ್ಟ್ಗೆ ನಿಕ್ಲ ಆತ ಉಪ್ಪು ಪಾಡೊಂದೆ. ಯಾನ್ಮೂಲು 1.5 ಸ್ಪೂನ್ ದಾತ ಎಲ್ಲ ಸ್ಪೂನ್ ಪಾಡ್ಯ. ಬೊಕ್ಕ ಬೋಡ ನಮ್ಮ ತೂದು ಪಾಡೊನುಲಿ. ತುಲೆ ಇಂಚ ಒಂದೇನ ನಮ್ಮ ಮಿಕ್ಸ್ ಮಲ್ಪೊಡು ಉಪ್ಪು ಪಾಡ್ದಾಯ ಬೊಕ್ಕ. ನನ್ನ ನೆಕ್ಸ್ಟ್ ನೆಕ್ ಬಟಾಟೆ ತುಲೆ ಏನು ಅಡ್ಡ ಕಟ್ ಮಲ್ತಿವಂದೆ, ತೆಲ್ಪು ಕಟ್ ಮಲ್ತಿವಂದೆ, ಮಸ್ತ್ ದಪ್ಪ ಬೊರ್ಚಿ ಬಟಾಟೆನ ಸಪೂರ ಕಟ್ ಮಲ್ಪಲೆ. ಅಂಚನೆ ಕ್ಯಾಪ್ಸಿಕಮ್ಲ ಕಟ್ ಮಲ್ತಿದ್ದೀವಂದೆ. ಕ್ಯಾಪ್ಸಿಕಮನ್ನು ಮಸ್ತ್ ಸಣ್ಣ ಕಟ್ ಮಲ್ಪೊಡ್ಚಿ, ದೇಪಣ ಕ್ಯಾಪ್ಸಿಕಮ್ ಬೇಗ ಬೇಯ್ಪುಂಡು. ಅವೇಡು ಬೊಕ್ಕ ಒಂದು ಉಪ್ಪು ನೀರು ಲೊಂಬುದೀತಿನ ಮಶ್ರೂಮೆಲ್ಲ ಕಟ್ ಮಲ್ತಿವಂದತ ಅವೆಲ್ಲ ಪಾಡ್ಯ. ಒಂದೇನಿತ್ತೆ ಪಾಡ್ದು ನಮ್ಮ ಇಂಚ ಶೋಕು ಮಿಕ್ಸ್ ಮಲ್ತದು ಒಂಜಿ 2 ನಿಮಿಷ ಮುಚ್ಚಳ ಮುಚ್ಚಿದು ಬುಡ್ಕ. ಒಂಜಿ 2 ನಿಮಿಷ ಇಂಚನೆ ಮುಚ್ಚಳ ಮುಚ್ಚಿದು ದೀಕ. ಇತ್ತೆ ತುಲೆ 2 ನಿಮಿಷ ಆಯಿ ಬೊಕ್ಕ ಒಂಜಿ 2 ನಿಮಿಷ ಅವು ಜಾಸ್ತಿ ಬೊಡ್ಚಿ. ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಕ್ ಮಸಾಲ ಪೂರ ಪಾಡುಡು. ತುಲೆ ಒಂದು ಗರಂ ಮಸಾಲ ಪುಡಿ ಎಲ್ಲ ಸ್ಪೂನ್ 1.5 ಸ್ಪೂನ್ ದಾತ ಗರಂ ಮಸಾಲ ಪುಡಿ ಪಾಡ್ಯ. ಅವೇನಿತ್ತೆ ಮಿಕ್ಸ್ ಮಲ್ಪುಗ ಫಸ್ಟ್ ಬೊಕ್ಕ ಸಾಸ್ ಪಾಡ್ಗ. ಇತ್ತೆ ತುಲೆ ಒಂದೇ ನಿಮಿಷ ಮಿಕ್ಸ್ ಮಲ್ಪೊಡು. ಇತ್ತೆ ನಮ್ಮ ಒಂಜಿ 1/2 ಸ್ಪೂನ್ ದಾತ ಸೋಯಾ ಸಾಸ್ ಬೊಕ್ಕ ಒಂದು ಕೆಂಪು ಮುಂಚಿ ರೆಡ್ ಚಿಲ್ಲಿ ಸಾಸ್ ಅವು ಒಂಜಿ ಸ್ಪೂನ್ ದಾತ ಪಾಡ್ಯ. ಅವೇನಿತ್ತೆ ನಮ್ಮ ಇಂಚ ಮಿಕ್ಸ್ ಮಲ್ತೊನ್ಗ. ತುಲೆ ಇಂಚ ನಮ್ಮ ಮಿಕ್ಸ್ ಮಲ್ತೊನ್ಗ. ಶೋಕು ಮಿಕ್ಸ್ ಮಲ್ಪಲೆ. ಮಿಕ್ಸ್ ಮಲ್ತದು ಮುಚ್ಚಳ ಮುಚ್ಚಿದು ಬೇರೆ ಬೊಡ್ಕ. ಇನಿ ಎನ್ನ ಚಾನೆಲ್ಗೆ 1000 ಸಬ್ಸ್ಕ್ರೈಬ್ ಆಯಿನ ಖುಷಿ ನಿಕ್ಲೆ ಮಾತೆರೆಗ್ಲ ಮಸ್ತ್ ಧನ್ಯವಾದ. ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತದು ಪೂರಕ್ಲೆ ಶೇರ್ ಮಲ್ತದು ಈ ಎನ್ನ ತುಳು ಚಾನೆಲ್ಗೆ ಸಪೋರ್ಟ್ ಮಲ್ತಾರ ನಿಕ್ಲೆ ಪೂರಕ್ಲೆಲ ಮಸ್ತ್ ಧನ್ಯವಾದ. ಅಂಚನೆ ನನ್ನ ದುಂಬುಗ್ಲ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ತುಲೆ. ಇತ್ತೆ ನಮ್ಮ ಒಂದು ಮಶ್ರೂಮ್ಲ ಹೊರ ಮಿಡ್ಲುಡೊರ ಯಾನ್ ಬೇಯ್ತನಂದು ತೋರೆ ಮುಚ್ಚಲದೆತ್ತೆ ಕುಡೋರ ಅಂಚನೆ ಮುಚ್ಚಿದೆಯೇ ಒಂದು ಯಾವು ಕ್ಯಾಪ್ಸಿಕಮ್ದ ತುಲೆ ಕಲರ್ ಚೇಂಜ್ ಆತನ ಮಸ್ತ್ ನಮ್ಮ ತರಕಾರಿ ಬೇಯ್ಪವನ ಬುಡ್ಚಿ. ಇತ್ತೆ ನಾನು ಒಂಜಿ ಸ್ಪೂನ್ ದಾತು ಮುಂಚಿದ ಪೊಡಿ ಪಾಡ್ನಿ ತುಲೆ ಒಂಜಿ ಸ್ಪೂನ್ ದಾತು ಮುಂಚಿದ ಪೊಡಿ. ಇತ್ತೆ ನಮ್ಮ ಮುಚ್ಚಳ ಮುಚ್ಚಿನ ಬುಡ್ಚಿ ಒಂಜಿ ಮೂಜಿ ನಾಲ್ ಒಂಜಿ 4-5 ನಿಮಿಷ ಮುಚ್ಚಳ ಓಪನ್ ಇದು ಇಂಚ ಬೇಯ್ಪಾವುಗ. ಒಂದು ಬೇಗ ಆಪುಂಡು ಪೂರ ತರಕಾರಿ ಪೂರ ಕಟ್ ಮಲ್ತಿಗೊಂಡ 15 ನಿಮಿಷಡು ಈ ಕಜಿಪು ರೆಡಿ ಆಪುಂಡು. ಖಂಡಿತವರ ಟ್ರೈ ಮಲ್ಪಲೆ ಪೂರಿ ಚಪಾತಿಗಂತೂ ಮಸ್ತ್ ಶೋಕ್ ಆಪುಂಡು. ಇದು ತೊಲೆ ಲಾಸ್ಟ್ಗೆ ಯಾನ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡಿಯ ಅಪ್ಪಣ್ಣ ನಿಕ್ಲೋರ ಖಂಡಿತ ಟ್ರೈ ಮಲ್ಪಲೆ ಬೊಕ ಎಂಚಾತನಂದು ಎಂಕ್ ಕಮೆಂಟ್ ಮಲ್ತು ಪನ್ಲೆ. ನಿಕ್ಲೆಗ್ ಈ ಎನ್ನ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಬೊಕ ಪೂರಕ್ಲೆಗ್ಲ ಶೇರ್ ಮಲ್ಪಲೆ. ತುಯರತ್ತ ಫ್ರೆಂಡ್ಸ್ ಏತೊಂಜಿ ಸುಲಭ ಬೇಗನೆ ದಿಢೀರಾದ ಆಪಿನೊಂಜಿ ಮಶ್ರೂಮ್ ಕ್ಯಾಪ್ಸಿಕಮ್ ಬಟಾಟೆದ ಒಂಜಿ ಕಜಿಪು ಮಸ್ತ್ ಶೋಕ್ ಆಪುಂಡು, ಟೇಸ್ಟ್ ಎಲ್ಲ ಸೂಪರ್ ಆಪುಂಡು. ಅಂಚನೆ ಗಂಜಿ ಪೂರಿ ಚಪಾತಿ ದೋಸೆ ಒಯ್ತೊಟ್ಟ ಒಂದು ಸೂಟ್ ಆಪುಂಡು. ಖಂಡಿತ ಅವರ ಟ್ರೈ ಮಲ್ಪಲೆ. ನನೋರ ನಿಕ್ಲೆ ಪೂರಕ್ಲೆಗ್ಲ ಎಂಕ್ ಪ್ರೋತ್ಸಾಹ ಮಲ್ತಿನ ಮಸ್ತ್ ಧನ್ಯವಾದ. ಎನ್ನ ಇನಿ 1000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಯರು ಐಕ್ ನಿಕ್ಲೆ ಪೂರಕ್ಲೆಲ ಸೊಲ್ಮೆಲು ಸಂದಾವಂದಿಲ್ಲೆ.